ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಹೆಂಚೋಳ ಮಾತೆಲ್ಲ ತುಲೆ ಈ ಒಂಜಿ ಇಂಟೀರಿಯರ್ ಫೀಲ್ಡ್ ಉಂಡತ ಕೆಲವೊಂದು ಸರ್ತಿ ದಾಯ್ತಾ ಪಡ್ಕೊಂಡ ನಮಕ್ ಮಲ್ಲ ಮಲ್ಲ ಮೆಟೀರಿಯಲ್ ಪೂರ ಕೆಲವು ಸರ್ತಿ ಶಿಫ್ಟಿಂಗ್ ಮಲ್ಪಡಾಪಂಡು ಪಂಡ ಒಂಜಿ ಕಡೆದು ಬುಕ್ಕೊಂಜಿ ಕಡೆಗೆ ಮೂವ್ ಮಲ್ಪಡಾಪಂಡು ಇಂಚಿನ ಪೂರ ವಿಷಯಗಳು ಉಪ್ಪುಂಡು ಪಂಡ ಮಲ್ಲ ಮಲ್ಲ ರೋಲ್ಗಳು ಬರ್ಪ ಬೊಕ ಕೆಲವು ಮಲ್ಲ ಮಲ್ಲ ಐಟದ ಮೆಟೀರಿಯಲ್ ಪೂರ ಬರ್ಪುಂಡು. ಸೊ ಐನ್ ಪೂರ ಕೆಲವೊಂದು ಸರ್ತಿ ದಾಯ್ತಾ ಮನ್ಪುಡು ಪಂಡ ಶಿಫ್ಟಿಂಗ್ ಮಲ್ಪಿರ ಪಂಡ ಐನ್ ದೆತ್ತೊಂದು ಪೋಯರ ಸಿಕ್ಕಾಪಟ್ಟೆ ಜನಪುರ ಬೋಡವು. ಸೊ ಕೆಲವೊಂಜಿ ಟ್ರಿಕ್ಸ್ ಉಂಡತ ನಮ್ಮ ಉಪಯೋಗಿಸಂಡ ಆ ಒಂಜಿ ಕೆಲಸ ಉಂಡತ ಸಿಕ್ಕಾಪಟ್ಟೆ ಸುಲಭ ಆಪಣ ಪಂಡ ಮ್ಯಾನ್ ಪವರ್ ಕಮ್ಮಿಡ್ ಮಲ್ಪಿರ ಆಪಣ ಪಂಡ ಮ್ಯಾನ್ ಪವರ್ ಕಮ್ಮಿ ಉತ್ತನಾರು ಒಂಜಿ ಒಂಜಿ ಮಲ್ಲ ಒಂಜಿ ರೋಲ್ನ ಐನ್ ನಮಕ್ ಶಿಫ್ಟ್ ಮಲ್ಪಿರ ದೇರ್ತೊಂದು ಪೋಪುಂಡ ನಮಕೊಂಜಿ ಸಾಧಾರಣ ಒಂಜಿ ಎನ್ಮ ಜನ ಅತ್ತಂಡ 10 ಜನ ಬೋಡಾಪನು. ಅವೇ ಒಂಜಿ ಒಂಜಿ ಮೆಟೀರಿಯಲ್ ಅನ್ನು ನಮ್ಮ ಒಂಚೂರು ನಮ್ಮನ ಒಂಜಿ ಲೋಕಲ್ ಪಂಡ ನಮ್ಮನ ಒಂಜಿ ಊರ್ದ ಒಂಜಿ ಮೈಂಡ್ ನಮ್ಮ ಯೂಸ್ ಮಲ್ತಾಂಡ ಐಗೆ ಜನ ಸಿಕ್ಕಪಡೆ ಕಮ್ಮಿ ಆವನು ತೊಲೆ ಅಂಚಿನ ಒಂಜಿ ಮಂಜಿ ಮಲ್ಲ ಒಂಜಿ ರೋಲ್ ಕಾರ್ಪೆಟ್ನ ಇನಿ ಶಿಫ್ಟ್ ಮಲ್ಪಡೋಗ್ತಂಡೆ ಪಂಡ ಒಂಜಿ ಲೈಬ್ರರಿದ ಉಲಾಯಿಗ್ ಪಂಡ ಒಂಜಿ ಸೈಟ್ಗೆ ಶಿಫ್ಟ್ ಮಲ್ಪಡಾಪಂಡು ಅಪ್ಪ ಏನೋಡ ಈ ವರ್ಕರ್ನಾಗ್ಲಿ ಪೂರ ಒಂಜಿ ಚಾಲೆಂಜ್ ಮಾಡ್ಯಾರ ಸರ್ ಅಂದು ಪೂರ ಎಂಕ್ಲೆಗ್ 4 ಜನಕ್ಕೂ ಆಪುಜಿ ನನೊಂಜಿ 4 ಜನನು ಲೆತ್ತೊಂದು ಬಲ್ಲೆ ಎಂದು ಪಂಡ ಅಂತಾರೆ ಪಂಡ ಮ್ಯಾನ್ ಪವರ್ ಜಾಸ್ತಿ ಬಿಡು ಪಂಡದು. ಬಟ್ ಯಾನೊಂಜಿ ಒಂಜಿ ಐಡಿಯಾ ಒಂಜಿ ಯೂಸ್ ಮಲ್ತೆ ಪಂಡ ನಮ್ಮ ಊರು ಪೂರ ಎಂಚ ಪಂಡ ಈ ಕೆಲವೊಂದು ಸರ್ತಿ ಮಲ್ಲ ಮಲ್ಲ ಮರಕ್ಲೇನು ಪೂರ ನಮ್ಮ ಸಾಗಿಸಬ ಪಂಡ ಒಂಜಿ ಕೆಲವೊಂದು ಕಡೆದು ಇಂಚ ದೇರ್ತೊಂದು ಪೋವಂದೆ ಪಂಡ ಐನ್ ರೋಲ್ ಮಲ್ತೊಂದು ಪೋಪುನ ಅಂಜನೆ ಪಂಡ ಐನ್ ಅಡಿಕ್ ನಾಲ್ ಈ ರೋಲ್ದ ಒಂಜಿ ತುಂಡು ತಿಡ್ದು ಐಟ್ ಇಂಚ ಪುರಳ್ತೊಂದು ಪೋಪುನ ಅಂಚಿನ ಒಂಜಿ ಟೆಕ್ನಿಕನ್ ಪೂರ ಇಂಕ್ಲ ಯೂಸ್ ಮಲ್ತೊಂತ ಊರುಡು. ಸೊ ಅವೇ ಒಂಜಿ ಐಡಿಯಾನು ಯಾನ್ ಮುಗ್ಲೆಗ್ ಪಂಡದ ಗೊರಿಯೆ ಎಂಚಂದ ಪಂಡ ಆತ ಮಲ್ಲ ರೋಲ್ನು ನಿಗ್ಲೆಗ್ ಸಿಂಪಲ್ ಆದ್ ಬುಕ್ಕೊಂಜಿ ಕಡೆಕ್ ಶಿಫ್ಟ್ ಮನ್ಪೊಳಿಂದ್ ಪಣ್ಣದು ಅವು ಎಂಚ ಮಂತನ ದಾನ ಸಂಗತಿಂದ ಪೂರ ವೀಡಿಯೋ ಮಲ್ತದ. ಸೊ ತೂಲೆ ನಿಗ್ಲು ಓಕೆನಾ ತೂಲೆ ಆಗ್ಲಿ ಫಸ್ಟ್ದ ಒಂಜಿ ಬೇಲೆ ಕೋರ್ನೇನೆ ನಾಲ್ ಈ ರೀತಿದ ಒಂಜಿ ರೌಂಡ್ದ ಒಂಜಿ ಪಂಡ ನಮ್ಗೆ ಪೋಸ್ಟ್ ಪೂರ ಬರ್ಪಣತ ಅಂಚೆ ಕಟ್ ಮಲ್ಪಿರ ಬಂಡೆ 4 ಪೀಸ್ ಕಟ್ ಮಲ್ಪ್ಲೇನ್ ಪಂಡದು ಟೋಟಲ್ ಅದ ಏನಿದೆ ಕಟ್ ಮಲ್ತೊಂದುಲ್ಲೇರು ಪಂಡ ಅಲ್ಪನೆ ಕಾರ್ಪೆಂಟರ್ ಇರ್ತಾರೆ ಅಗ್ಲ ಮಿಷನ್ಡ್ ನೇನೆ ಕಟ್ ಮಲ್ತೊಂದುಲ್ಲೇರು. ದೆನ್ ಅಗ್ಲೆಗ್ ಕೆಲವೊಂಜಿ ಐಡಿಯಾಸ್ ನಾವು ಪನೋಡ್ ಆಪುಂಡು ಇತ್ತೆ ತೊಲೆ ನೀಟಾದ ಈ ರೀತಿ ಐನೆ ತುಂಡು ಮಲ್ತೊಂದುಲ್ಲೇರು ಪಂಡ ಇಂದು ಆ ಮಲ್ಲ ಒಂಜಿ ರೋಲ್ದ ಅಡಿಕ್ಕು ಪಾಡಿರ ಅಡಿಕ್ಕು ಪಾಡ್ದನಾಗ ಅವು ರೋಲ್ ಆವಂದ ಒಂದು ನಮ್ಮನ ಆ ಮಲ್ಲ ಒಂಜಿ ಮೆಟೀರಿಯಲ್ ಉಲಾಯಿಗೆ ಕೊಂಡಾಯಿರೋಸ್ಕರ ಇತ್ತೆ ತೊಲೆ 4 ಪೀಸ್ಲ ಕಟ್ಟಾಂಡು. ಸೊ ಇತ್ತೆ ಎಂದೇನು ದೆತ್ತೊಂದು ಆ ಒಂಜಿ ಮಲ್ಲ ಒಂಜಿ ಮೆಟೀರಿಯಲ್ ದಾಡೆಗ್ ಪೋಡಿತ್ತಿನ ತೊಲೆ ಇತ್ತೆ ಇಂದಾಯ್ತ ಮಲ್ಪಡ ಪಂಡ ಈ ಒಂಜಿ ಮೆಟೀರಿಯಲ್ ಅಡಿಕ್ಕು ಪಾಡ್ದು ಪೌಡ್ನೆ ಅಂಚಾಗ್ಲಿ ಡಿಸ್ಕಸ್ ಮಂತೊಂದುಲ್ಲೇರು ಇಂಚ ಪಾಡ್ನೆ ಅಂಚ ಪಾಡ್ನೆ ಆಪಿದೆ ಈಪಿದ ಅಂತ ಪಂಡಂದು. ಸೊ ನಮ್ಮದಲ್ಲ ಅಂಚ ಹಂಗೆ ಜಾಸ್ತಿ ಬಿಡ್ದು ಕೊರ್ಪುಜ ಎಂಚಲ ನಮ್ಮ ಬೇಲೆ ಆವಡತ. ಸೊ ಅದಕ್ಕೋಸ್ಕರ ತುಲೆ ಎಂಚಲ ಪಂಡದಾಗ್ಲಿ ಐಡಿಯಾ ಪಂಡದನಾಗ ಆಗ್ಲಿ ಅರ್ಥ ಆಂಡ್ ಇತ್ತೆ ತುಲೆ ಐನ ಅಡಿಕ್ಕಾಗ್ಲಿ ಪಾಡೊಂದುಲ್ಲೇರ ಈ ರೀತಿ ಇರ್ತಲೆ ಒಂಜಿ ತಪ್ಪುರ ಆತನ ಐನು ದಿಪ್ಪಿರ ಬಂಡೆ ಮಲ್ಲ ಮಲ್ಲ ಐನು ಪಾಡ್ಲೆ ಬಂದು ತಂದಿಲ್ಲ ಈ ರೀತಿದ ತುಂಡು ಪಾಡ್ದು ಅಂಚ ನೊಕೋಂದು ಪೋಪುನ ತುಲೆ ಈ ರೀತಿ ಮಲ್ತನಗದಾನೆ ಪಂಡ ನಮಕ್ ಮ್ಯಾನ್ ಪವರ್ ಸಿಕ್ಕಾಪಟ್ಟೆ ಕಮ್ಮಿ ಆರ್ನು ಪಂಡ ಅರ್ಧಗರ್ಧ ನಮ್ಮಂಚ ಪುಷ್ ಮಲ್ಪನಾಗ ಆ ರೋಲು ಪಂಡ ಸ್ಮೂತ್ ಅದು ಪೋಪುಂಡು ಉಲಾಯಿ ಪಂಡ ನಮಕ್ ಓಡೆಗ್ ಬೋರ್ಡು ಅಡೆ ಕೊಂಡಾರ ಪಂಡ ಈ ಸ್ಟ್ರೈಟ್ ಜಾಗಡ್ ಪೂರ ಮಲ್ಲ ಮಲ್ಲ ಸ್ಟೆಪ್ ಪೂರ ಪಡ್ದು ಉಪ್ಪುಂಡ ಆ ಬಂದು ಲೆವೆಲ್ ಜಾಗೆಡ್ ಪೂರ ಇಂಚಿನಂಜಿ ಐಡಿಯಾ ಪೂರ ಯೂಸ್ ಮಲ್ಪೊಳಿದಿಲ್ಲ ಇತ್ತೆ ಆಗ್ಲಿ ಎಂಚನ ಮಲ್ತದು ಶಿಫ್ಟ್ ಮಲ್ತೊಂದುಲ್ಲೇರು ಬೊಕ್ಕ ಮೂಲು ಮುಗ್ಲಿನ ಪೂರ ಬೇಲೆ ಮನ್ಪಂಡ ಮಲ್ಲ ಒಂಜಿ ಟೆನ್ಷನ್ದ ಕೆಲಸ ದಯಪಂಡಾಗ್ಲು ಕೆಲವೊಂದು ಸರ್ತಿ ನಮ್ಮನ್ನ ಪಾತ್ರನೇ ಕೇಂಜರು ಕೆಲವು ಸರ್ತಿ ಆಪೋಸಿಟ್ ಪಂಡ ಸೀದಾ ಪೋಪೇರು ಪಂಡ ಕೆಲಸನ ಬಿಡುದೇ ಪೋಪೇರು ಅಪ್ಪಾಗ ನಮಕ್ ಭಯಂಕರ ಟೆನ್ಷನ್ ಆಪುಂಡು ದಯಪಂಡ ನೆಕ್ಸ್ಟ್ ಜನ ಮಲ್ಪೊಡ್ನಾಂಡ ಸಿಕ್ಕಾಪಡೆ ಕಷ್ಟ ಉಂಡು ಬೇಕಂಡ ಇಂಚಿನ ಪೂರ ಕೆಲಸ ಪೂರ ಜನಕ್ಲು ಪೂರ ಬಾರಿ ಕಮ್ಮಿ ತಿಕ್ಕೊಣೆ
ಪಂಡ ಬೇತೆ ಕೆಲಸ ಪೂರ ಬರ್ಪೇರು ಪಂಡ ಇಂಚಿನ ಒಂಜಿ ಲೇಬರ್ ವರ್ಕ್ ಪೂರ ಮಸ್ತ್ ಜನ ಕಮ್ಮಿ ಬುಕ್ಕ ಬತ್ತೇನಲ್ಲ ಡಿಮ್ಯಾಂಡ್ ಜಾಸ್ತಿ ಪಂಡ ಡಿಮ್ಯಾಂಡ್ ಪಂಡ ಆಗ್ಲಿಕ್ಕೆ ಏನಾತ್ ಆಗ್ಲಿಗೆ ಕಾಸುಲ ಕೊರಡಾಪುಂಡು ಬುಕ್ ಆಗ್ಲಿಗೆ ಟೈಮ್ ಟು ಟೈಮ್ ಕೆಲಸ ಮಲ್ಪಣೆ ಬುಕ್ಕ ಮುಕ್ಲೆ ಪೂರ ಕೆಲಸ ಮಲ್ಪೋಡ നമ്മളെ ನೈಸದು ಪಾತೆರಡಾಪುಂಡು ಪಂಡ ಆಗ್ಲಡ ಆತೊಂಜಿ ನಮ್ಮನ ಇಲ್ಲಲು ಪೂರ ಜನಕ್ಲೆಗ್ ಪಾತೆರ ಬರೋದ ಸಮಾಧಾನಡು ಪನ್ನಡ ಅಗ್ಲಕ್ಕೆ ಏನು ಬೇರೆ ಒಂಚೂರು ನಮ್ಮ ಕಿರಿಕಿರಿ ಮಂತಂಡ ಬುಕ್ಕ ಆ ಒಂಜಿ ಸೈಟ್ ಡೇ ಉಪ್ಪುಜರ ಆಗ್ಲಿ ಆಗ್ಲಿ ಎಂಚಲ ಪೋಪೇರು ಬುಕ್ಕ ಆಗ್ಲಿನ ಒಂಜಿ ಸಮಸ್ಯೆ ಆಯ್ತಂಡ ಆಗ್ಲಿಗೆ ಕರೆಕ್ಟ್ ಟೈಮಿಗೆ ಒನಸ್ ಪಂಡ ಆಗ್ಲಿಗೆ ಒಂಜಿ ಗಂಟೆ ಆಂಡ ಅಪ್ಪಗ ಒಣಸಗ್ಲ ಪೋವಿರಾಗ್ಲಿ ಎಂಚಿನವೇ ಬೇಲೆಪ್ಪಾಡು ಐನೂರ ಬುಡುದ್ಲ ಪೋವಿರಾಗ್ಲಿ ಅಂಚಿನ ಹುಡುಗನಾಗ್ಲಿ ಸೊ ಫೈನಲ್ ಅದು ಎಂಚಲ ಪುಡೇರ್ದು ಆ ಒಂಜಿ ಮಲ್ಲ ರೋಲ್ನ ಪಂಡ ರೋಲ್ ಕಾರ್ಪೆಟ್ನ ಇಂಕ್ಲಿಗೆ ಬೋಡಪ್ಪನಂಚಿನ ಏರಿಯಾಗ ಶಿಪ್ನಂತದ್ದು ದೀಪಿರಾಗ್ಲಿ ಸೊ ಎಂಚಲ ಸರ್ಕಸ್ ಮಲ್ತದು ಸೊ ಫೈನಲ್ ಅದು ಆ ಜಾಗಗೆ ಶಿಫ್ಟ್ ಅನ್ಪಣಂಚಿನ ಟಾರ್ಗೆಟ್ ಕೊರ್ದುತ್ತೇನಾಗ್ಲಿ ತುಲೈತೆ ಫೈನಲ್ ಅದು ಎಂಕ್ಲ ಒಂಜಿ ಪ್ಲೇಸ್ಗೆ ಎತ್ತಂಡು ನನ್ನ ಮುಲ್ಪದ ಚೂರುಲ್ಲನೆ ಇಂಚಿನ ಪುರ ಈ ಒಂಜಿ ಟೈಲ್ಸ್ದ ಮಿತ್ತಿಡೆ ಪುರ ಸೋಕ್ ಅದು ಸ್ಮೂತ್ ಅದು ಪೋಪುಂಡು ಪಂಡ ಅವು ಆ ತಿರ್ತುತ್ತಿನ ವುಡ್ ಪೀಸ್ ಉಂಡತ ಅವು ನೀಟ್ ಅದು ರೋಲ್ ಆಪುಂಡು ಬಟ್ ನೆಲಟ್ಟು ಪುರ ಅಂಡ ಪಂಡ ಕೆಲವೊಂಜಿ ಕಡೆಟ್ಟು ಪುರ ತಿರುಗಿಯಾರ ಚೂರು ಬಂಗ್ ಉಂಡು ಪಂಡ ಕಲ್ಲು ಪುರ ಉಪ್ಪುಂಡತ ಸೊ ಆಂಡಲ ಈ ಒಂಜಿ ಮೆಥಡ್ ಇಂಕ್ಲೆಗಂತೂ ಮ್ಯಾನ್ ಪವರ್ ಸಿಕ್ಕಾಪಟ್ಟೆ ಕಮ್ಮಿ ಆಡು ಪಂಡ 10 ಜನ ಮಲ್ಪಣ ವರ್ಕ್ನ ಕಾಳಿ ಒಂಜಿ 4 ಮೆಂಬರ್ಸ್ ಮಲ್ತೆರತ ಪಂಡ ನಮ್ಮನೊಂಜಿ ಐಡಿಯಾ ಯೂಸ್ ಮಲ್ತದನಗ ಸೊ ಇಜ್ಜಿಂದ ಕೆಲದಾಗ್ಲು ಎಂಚ ಮಲ್ಪೇರು ಇಂಕ್ಲೆಗ್ ಆಪುಂಡೆ ಇಜ್ಜಿಂದು ಪಣ್ಪೇರು ದಂಡ ದೇರ್ತೊಂದೇ ಪೋಯಿಂದು ಮನ್ಪೇರು ಸೊ ದೇವ್ತಂದು ಪೋನಾಗ ಈ 4 ಜನ ಯಾರು ರೋಲ್ಗೆ ಪಂಡ ಅವು ಸಿಕ್ಕಾಪಟ್ಟೆ ದಿನ್ನುಂಡು ಪಂಡ ಕೆಜಿ ಪಂಡ ಕೆಲವೊಂದು ಸರ್ತಿ ಒಂಜಿ ಟನ್ ಮುಟ್ಟಲ ಬರ್ಪುಂಡು 1000 kg ಲೋಪುಂಡು ಸೊ ಐನು 4 ಜನಕ್ಕೆ ಶಿಫ್ಟ್ ಮನ್ಪಿರ ಭಾರಿ ಬಂಗ ಆಪುಂಡು ಸೊ ಇತ್ತೆ ಫೈನಲ್ ಅದಲೆ ಆ ಒಂಜಿ ಜಾಗಗೆ ಶಿಫ್ಟ್ ನಂದು ಹಿಡಿಯರು ಮುಲ್ಪದ ಬುಕ್ಕ ಇನ್ನು ಕಟ್ ಮಲ್ತದ್ದು ಬೊಡಪ್ಪನಾಡೆಗೆ ಪೂರ ಪಾಡಿರಾಪುಂಡು ಸೊ ಮೈನ್ ಅದು ಬೊಡ ಆ ಒಂಜಿ ಪ್ಲೇಸ್ಡ್ ಆ ರೋಲ್ನ ದೀವಡಾತಡು ಸೊ ಅಂಚಾದಲೆ ಇತ್ತೆ ಮುಲ್ಪಾಗ್ಲು ಶಿಫ್ಟ್ ಮಂತ್ ದಿಯರು ತುಗಿರತ್ತು ಫ್ರೆಂಡ್ಸ್ ಈ ರೀತಿ ಇದೆ ಪಂಡ ಕೆಲವೊಂಜಿ ಐಡಿಯಾಸ್ನು ಓಲ್ ಯೂಸ್ ಮಲ್ಪಡೋ ಅವಳೇ ಯೂಸ್ ಮಲ್ಪಡು ಅಪ್ಪಗ ಐನ ಒಂಜಿ ಪ್ರತಿಭಲ ನಮ್ಗೆ ತಿಕ್ಕೊಂಡು ಸೊ ಒವೇ ಒಂಜಿ ಬೇಲೆ ಆವಡು ನಮ್ಮ ಮಲ್ಪಣಂಚಿನ ಬೇಲೆನು ಕೆಲವೊಂಜಿ ಸುಲಭಾಪನ ರೀತಿಯಲ್ಲಿ ನಮ್ಮ ಮಲ್ತನ ಉಂಡತ ನಮಕ್ ಜಿಂಜ ಟೆನ್ಷನ್ ಪೂರ್ಣ ಅಗತ್ಯನೇ ಪುಜಿ ಇವನ್ ಒವೇ ಒಂಜಿ ಬೇಲೆ ಆವಡು ನಮ್ಮ ಐನು ಎಂಚ ಮಲ್ಪಡನ್ ಪಂಡ ಎಂಚವು ಸುಲಭ ಮನ್ಪೊಳಿನ್ ಪಂಡದ ಐನು ಮಲ್ಪಣ ಅಂಚಿನ ಬೇಲೆನು ಓ ರೀತಿ ನಮಕ್ ಸುಲಭಡು ಆವು ಅನ್ಪಣ ರೀತಿ ತಿಂಕ್ ಮಲ್ತಂಡ ಖಂಡಿತವಾದ ನಮಕ್ ಆ ಬೇಲೆಲ ಆಪುಂಡು ಐಕ್ಯ ಬಡಪಣಂಚಿನ ಮ್ಯಾನ್ ಪವರ್ಲ ಸಿಕ್ಕಾಪಟ್ಟೆ ಕಮ್ಮಿ ಆರುಂಡು ಓಕೆನಾ ಸೊ ಈ ನಿತ್ತ ಬ್ಲಾಗ್ ಈ ರೀತಿ ಇತ್ತುಂಡು ಓಕೆನಾ ಇನ್ನಿತ್ತ ಬೇಲೆ ಈ ರೀತಿ ಇರುತ್ತೆ ಎಂಕ್ಲ ಈ ವಿಡಿಯೋ ಇಷ್ಟ ಆಯ್ತು ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಬ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬೈ ಬೈ.